ಕಡಪ ದಿನೇಶ್ ರಾಯ್ಕಲ್ ಸುರುಕೆ ಬರ್ತೀರಿ ಬಂಜಿ ಮನಸ್ಸಿಗೆ ಅಂಚಾದ ಗುರ್ಕಾರ ವಯಸ್ಸಲ್ಲಿ ಗುರ್ಕ ಒಂದು 4 ಪಾತ್ರ ರಂಗದ ಪನ್ನಡು ಪಟ್ಟಿದೆ ನಿಜವಾಗಿ ನಾನು ಬೇತ ವಿಷಯ ಪಾತ್ರ ಕಂಡ ಇನ್ನಿಂತ ಕಜ್ಜೋಗ ನಮ್ಮ ಶಾಸಕರು ಬರ್ಪುನಾರಿದ್ದೇನೆ ಎನ್ನ ವಿಚಾರ ಅಭಿಪ್ರಾಯ ನಿನಗೆ ಬೇಕನೇ ಇರ್ತದೆ ಅಂಡ ಉತ್ತರ ಪ್ರದೇಶದ ಮುಖ್ಯಮಂತ್ರಿ ಯೋಗಿ ಆದಿತ್ಯನಾಥ್ ಕುಡ್ಲಾಗ ಬರ್ತೀರಿ ಬಂತಿನ ಕಾರಣ ಇದಕ್ಕೆ ಬರ್ರೆಗಾಯಿಸಿ ಬಂತು ತಿರುಗಿ ಬರ್ತದೆ ಅಂಚ ಅಪ್ಪ ಭಾಷೆದ ನೆಂಪುದ ಈ ದಿನದ ಒಂದು ಅದ್ಭುತವಾದ ಈ ದಿನದ ಶುರುಕು ತುಳು ಗಮನ ವಚನ ಇಪ್ಪನಾಗ ಎಂಕ್ ಯಾನೇ ಬರೀತಿಲ್ಲ ವೇಪಲ್ ಅವನ ಬಂದ್ರೆ ಎಂಬಂತ ಸಂಕೋಚ ಇನ್ನು ಅವನ ಶುರುಕು ಅವನೇ ಪಂಡಿತಿಯನ್ನು ಎದುರುಬೋರ್ಡು ಯೋಚನೆ ಮಾಡಿದೆ ಜೋಕುಲು ಇಂಗ್ಲಿಷ್ ಪಾತ್ರನಾಗ ಪೊತ್ತುಂಡೆಯನ್ನ ಕರ್ಲು ಜೋಕುಲು ಇಂಗ್ಲಿಷ್ ಪಾತ್ರನಾಗ ಪೊತ್ತುಂಡೆಯನ್ನ ಕರ್ಲು ದಾಯಬಣ್ಣ ಹೆಂಗೆ ತುಳುತ್ತ ಮರಲು ಒಂದು ಅಂಧ ಭಾಷಾಭಿಮಾನ ಒಂದೆಟ್ಟು ಎಚ್ಚರಿಕೆದ ಗಂಟೆ ಒಂದು ಭಾಷೆ ಜೊತೆಗೂ ಸರಿಯೊಂದು ನಮ್ಮ ಸಂಸ್ಕೃತಿದ ತಿರುಳು ಬಂದರೆ ಇನಿ ನಮಗೂ ಕೂಡ ಇನ್ನು ಒಂಜಿ ನಮ್ಮ ಮಾತೆಲ್ಲ ಕೇಳೋಣ ಇನ್ನು ಒಂಜೇ ವಿಚಾರ ನಮಗೂ ಸ್ಥಾನಮಾನ ಕೊಲ್ಲೆ ನಮ್ಮ ಭಾಷೆಗೆ ಸ್ಥಾನಮಾನ ಕೊಲ್ಲೆ ರಾಜ್ಯ ಸರ್ಕಾರದ ಕೇಳೋಣ ನಮಗೆ ಅಧಿಕೃತ ಸ್ಥಾನಮಾನ ಕೊಲ್ಲೆ ರಾಷ್ಟ್ರದ ಸರ್ಕಾರದ ನಮ್ಮ ಕೇಳೋಣ ಎಡಮನೆ ಪರಿಚಯದಲ್ಲಿ ಸೇರ್ಪಾರೆ ಅಂಡ ದಾದಾವೊಂದು ನಮ್ಮನ್ನ ಈ ಒಂಜಿ ಕೇಳಿನ ವಿಚಾರ ಖಾಲಿ ನಮ್ಮ ಭಾಷಣಗಳು ಮಾತ್ರ ಉಳಿದುಕೊಂಡು ನಮ್ಮ ಮಂತ್ರಿನಕ್ಕೆಲ್ಲ ಆಶ್ವಾಸನೆ ಕೊಡ್ಪೇರು ನಮ್ಮ ಶಾಸಕರನ್ನೆಲ್ಲ ಆಶ್ವಾಸನೆ ಕೊಡ್ಪೇರು ಆಂಡ ಅವು ವಿಧಾನಸೌಧದ ಸಭಾಂಗಣಗೆ ಎತ್ತಂಡ ಅಲ್ಪನೆ ಬಾಯಿ ಮುಚ್ಚಾವಂಚಿನ ಭೇದವನ್ನು ಈ ಸಂದರ್ಭಗಳು ನಮ್ಮ ಪ್ರತಿದಿನ ನೆನಪುದಿಯೋಡಾಯನ ಒಂಜೆ ವಿಚಾರ ಪ್ರತಿ ಸಭೆಟ್ಟು ಪ್ರತಿ ಒರೆಯಡ ಪಾತ್ರನಾಗ ಕೇನೋಡಾಯನ ಶುರು ನಮಗೆ ಎಡಮನೆ ಪರಿಚಯದ ಬೊಕ್ಕದೊಕ್ಕ ನಮಗೆ ರಾಜ್ಯದ ಅಧಿಕೃತ ಭಾಷೆ ಹೊರಟು ಅವೇಕ ನಮ್ಮ ನೆನಪುದಿಯೋಡಾಯನಿದಾದ ಕಂಡ ನಮ್ಮನ ಪರಿಸ್ಥಿತಿ ಮಹಾಭಾರತದ ಏಕಲವ್ಯ ಲೆಕ್ಕ ಹಾಕಂತ ಕಂಡ ನಿಗ್ಲೆಗೆ ಮಾತ್ರ ತಿಳಿದಿತ್ತು ಏಕಲವ್ಯಗಿಂತ ಅನ್ಯಾಯ ಅನ್ನೋದು ಗುರು ದ್ರೋಣಾಚಾರ್ಯರು ತನ್ನ ಶಿಷ್ಯ ಅರ್ಜುನದ ಬರ್ಪುನಂಚಿನ ಶ್ರೇಷ್ಠದ ಪಟ್ಟ ಪೋಪುಂಡು ಬರ್ಪುನ ಒಂದು ಉದ್ದೇಶ ಪಾಂಡವರ ಬದುಕೇನ ಪಾತ್ರರಿಗೆ ಮನ್ನಣೆ ಕೊಟ್ಟು ಏಕಲವ್ಯ ಬೆಟ್ಟದ ಶಿಷ್ಯರತ್ತಿನ ಕೇನಾಗ ಆಯ್ತು ಶಿಷ್ಯತ್ವ ಕೊರಪುಜೆ ಕಡೆಗೆ ಏಕಲವ್ಯ ದ್ರೋಣಾಚಾರ್ಯರಿನ ಪ್ರತಿಮೆ ಮತ್ತು ತೀರು ಅವೇಕ ಗೌರವ ಕೊಟ್ಟು ಅತ್ಯದ್ಭುತ ಬೆಲ್ಲುಗಾರ ಆದದ್ದು ಆ ಅಂಚಿನ ಏಕಲವ್ಯಡ ಗುರುದಕ್ಷಿಣೆ ದಾದ ಕೊರಡು ಪಂಡದ ಏಕಲವ್ಯ ಕೂಡ ದ್ರೋಣಾಚಾರ್ಯರ ಕೇನಾಗ ನಿನ್ನ ಬಿರಲನ್ನು ಕಟ್ಟಿಕೋರು ಒಂದು ಪಂಡ ಏಕಲವ್ಯಡ ವೀರತ್ವ ಇತ್ತಂದು ಜಾಣ್ಮೆ ಇತ್ತಂದು ಯೋಗ್ಯತೆ ಇತ್ತಂದು ಆಂಡ ಸ್ಥಾನಮಾನ ತಿಕ್ಕಿ ಇನಿ ನಮ್ಮ ತುಳಿದ ಪರಿಸ್ಥಿತಿಯಲ್ಲಿ ಅಂಚನೆ ನಮ್ಮಟ ಯೋಗ್ಯತೆ ಉಂಡು ನಮ್ಮಟ ಸಂಪತ್ತು ಉಂಡು ನಮ್ಮಟ ಇತಿಹಾಸ ಉಂಡು ಕನ್ನಡದ ಶುರುವಿನ ಶಿಲಾಶಾಸನದ ಹಲ್ಮಿಡಿ ಶಾಸನ ಬಂದ 5ನೇ ಶತಮಾನ ಆ ಶಾಸನ ಇಪ್ಪುಂದ ತುಳುತ ವಿಚಾರಣೆ ತುಳುನಾಡದ ವಿಚಾರಣೆ ಕಾಂಡ ಬಾರ್ದನ ಬಂಡೇರು ನಮ್ಮ ರವೀಶ್ ಬಡಮಲ ಮೇಲ ಬಂಡೇರು ತುಳುನಾಡು ಏತು ಸರಿ ಬರ್ತದೆ ಬಾರ್ದನ ಆ ಪುರಾತನ ಬಾರ್ದನ ಸ್ಪಷ್ಟವಾದ ಒಂದು ತುಳುನಾಡು ಇತ್ತುಂಡು ತುಳುನಾಡು ಇಂಚ ಇತ್ತುಂಡು ಬಂತನ ಕಲ್ಪನೆಯಲ್ಲಿ ಪೂರ ಉಂಟು ಆಂಡ ಇತ್ತರ ನಮ್ಮ ಜನಗಳಿಗೆ ತುಳುನಾಡು ದಾದ ಇಂಚಿನ ತುಳುನಾಡು ಬಣ್ಣ ತೆಲುಪಿನ ಕಲ್ಲೊಂದು ಒಂದು ಸತ್ಯದ ವಿಷಯ ಇದ್ದದ ನಮ್ಮನ್ನ ಈ ಒಂಜಿ ಯುಗಟ್ ಮದತದೇ ಬೋದು ಅಂಚಾದ ನಮ್ಮ ಎಚ್ಚರಾಪನ ಸುಮಾರು ವಿಷಯದ ನಮ್ಮ ಇತಿಹಾಸನ ತೆರೆಯುವುದು ಯಾಕಂಡ ಒಂಜಿ ಪಾತ್ರ ಉಂಟು ಇತಿಹಾಸನ ತೆರೆಯಂದು ನಾಯೇ ಇತಿಹಾಸ ಸೃಷ್ಟಿ ಮಲ್ಪರ ನಮ್ಮ ಇತಿಹಾಸನ ತೆರೆಯೋ ನೋಡು ಇತಿಹಾಸನ ತೆರೆಯೊಂದು ನಮ್ಮ ಕೂಡ ಇತಿಹಾಸನ ಮರು ಸೃಷ್ಟಿ ಮಲ್ಪಡು ಪಂಡದು ಕಾಲೇಜ್ ಅವು ಒಂಜಿ ಶಾಸನ ತುಳುನಾಡದ ಅಶೋಕನ ಕಾಲದ ಕ್ರಿಸ್ತಪೂರ್ವ 3ನೇ ಶತಮಾನದ ಸಮೇತ ತುಳುನಾಡದ ವಿಚಾರದ ಬರ್ಕೊಂಡು ಇನಿ ನಮ್ಮ ಒಂದು ಖಾಲಿ ಮಾನ್ಯತೆಗೆ ಸಲಾದ ನಟ್ಟೊಂದಿಲ್ಲ ಅಂಚಾದ ಬಂದಲೆ ಈ ಒಂಜಿ ಸಂದರ್ಭಡ್ ಅತ್ತಿನ ಪ್ರತಿ ಒಂಜಿ ಸಂದರ್ಭಡ್
ನಮ್ಮ ಎಚ್ಚರಿಕೆ ಬರುವುದು ಕನ್ನಡದಲ್ಲಿ ತುಳು ಲಿಪಿತ ಈ ಒಂದು ಬೆಳವಣಿಗೆ ಆವೊಂದು ಪುನಂಚಿನ ವಿಷಯ ಕನ್ನಡದಲ್ಲಿ ಒಂದು ಎಚ್ಚರ ಉಂಟು ಅವೇನಾಗಲು ಅರ್ಥ ಮಾತ್ರ ಉಂಟು ದಾದ ಎಚ್ಚರ ಒಂದು ನಿಖಲು ಎಂಕಲೆಗೆ ಅಧಿಕೃತ ಸ್ಥಾನಮಾನ ಕೊರ್ಜಂದ ನಮ್ಮ ಅಡಿಲಕ್ಕೆ ಬಾ ನಮ್ಮವೇನೆ ಸ್ಥಾಪಿಸ ಒಂದು ಬರ್ಪ ಒಂದು ಕನ್ನಡಕ್ಕೆ ಕರಗಂಟೆ ತಾಯಿ ಪಂಡ ಕನ್ನಡದಲ್ಲಿ ನರಗೊಂದುಂಟು ಅವು ವಾಸ್ತವ ವಿಷಯ ಗಡಿನಾಡು ಮಾತಕೊಡಲ್ಲ ಕನ್ನಡಕ್ಕೆ ಪೆಟ್ಟು ಬೂರೊಂದುಂಟು ಏತು ಪೆಟ್ಟು ಬೂರಲ್ಲ ನಮ್ಮ ಸಾವಿರಾರು ವರ್ಷದ ಕನ್ನಡದ ಗುಳಪ ಒಂದು ಬೈದ ನಮ್ಮ ಕನ್ನಡದ ಜೊತೆದೀತ ಕನ್ನಡದ ಏತ ಜ್ಞಾನಪೀಠ ಪ್ರಶಸ್ತಿ ನಮ್ಮ ತುಳುವರಿಗೆ ತುಳುನಾಡದ ಶಿವರಾಮ ಕಾರಂತರದ್ದು ಬಂದದ್ದು ಒಂಜಿಗಾಲದ ತುಳುನಾಡದಾರೆ ಕುವೆಂಪು ಮಂಜೇಶ್ವರ ಗೋವಿಂದ ಬೈಕಲ್ ಗಿರೀಶ್ ಕಾರ್ನಾಡ್ಯರು ಮಕ್ಕಳು ಮಾತ್ರ ನಮ್ಮ ತುಳುನಾಡದಲ್ಲಿ ನಮ್ಮ ಏತ ಜ್ಞಾನಪೀಠ ಪ್ರಶಸ್ತಿ ತಗೊಂಡ ಕನ್ನಡದ ಆಂಡ ಮಕ್ಕಳಿಗೆ ಮಾತ್ರ ಮದತುಕೊಂಡು ತುಳು ಪಂಥನ ಒಂಜಿ ಗೌರವ ಪಡೆಯವರ ಅತ್ಯಂತ ಅರ್ಹವಾದ ಒಂಜಿ ಭಾಷೆ ಸಂಸ್ಕೃತಿ ನಮ್ಮ ಒಟ್ಟಿಗೂ ಉಂಡು ನಮ್ಮ ಅವಕ್ಕೊಂದು ಸ್ಥಾನಮಾನ ಕೊರಡು ಬಂದು ಅಂಚಾದ್ರೆ ಪ್ರತಿ ಸಂದರ್ಭದ ನಮ್ಮ ಕನ್ನಡ ಏನೈತೆ ನಮಗೂ ಗೊರ್ಪುನ ಗೌರವ ಕೊರಲೆ ಅಂಡ ಯಾನು ತುಳು ಲಿಪಿ ಜೈ ತುಳುನಾಡು ಇತ್ತೆ ಇನ್ನಿತ ಕಾಲಡು ಜೈ ತುಳುನಾಡು ಬಂಡ ತುಳು ಲಿಪಿ ಬಂಡ ಜೈ ತುಳುನಾಡದ ಒಳ್ಳೆ ಕಾರ್ಯಕ್ರಮ ಮತ್ತು ಪಾತ್ರ ಒಂದು ತುಳು ಲಿಪಿಗೆ ಹೋಗ್ತಾರೆ ಬಂಡ ಒಂದು ಈ ಜೈ ತುಳುನಾಡು ಸಂಘಟನೆಗೂ ತುಳು ಲಿಪಿತ ವಿಷಯ ಯಾನ ದಾಯಕ ಇತ್ತು ಭದ್ರತೆ ಪ್ರದರ್ಶಿಸೋದು ಯಾನ ದಾಯಕ ಮಾತಾಡಿದ್ರಿಲ್ಲ ಸಪೋರ್ಟ್ ಮಾಡ್ಕೋ ನಮ್ಮ ಅಕಾಡೆಮಿ ನಮ್ಮ ಅಧ್ಯಕ್ಷರ ನಮ್ಮ ಒಳ್ಳೆ ಮೀಟಿಂಗ್ ಆನಂದ ನಮ್ಮ ವಿಚಾರ ಮಾಡ್ಕೊಂಡು ಲಿಪಿಕ ಪ್ರಾಮುಖ್ಯತೆ ಕೊಡ್ತ ನಮ್ಮ ಇತ್ತೆ ಲಿಪಿಕ ದಾಯಕ ಪ್ರಾಮುಖ್ಯತೆ ಕೊಡ್ತ ಬಂಡದ ನಮ್ಮ ದುಂಬು ಕೋಪ ಬಂಡ ಒಂದು ನಮ್ಮ ಎಚ್ಚರಿಕೆದ ಗಂಟೆ ಕೊಡೊಂದಿತ್ತು ಲಿಪಿತ ಬೋರ್ಡಲ್ಲಿ ಬತ್ತಿ ಲೆಕ್ಕಾನೆ ಅಡೆಗೆ ವೆಚ್ಚ ಮಾಡ್ಕೊಂಡು ಬೇಗ ಎಂಕ್ಲಿಗೆ ಗೌರವ ಕೊರಲೆ ಬೇಗ ಎಂಕ್ಲಿಗೆ ಸ್ಥಾನಮಾನ ಕೊರಲೆ ಇಚ್ಚಿಂದಾಟ ನಮ್ಮ ಸಾಲಿಗೆ ಬೋಂದಿಪ್ಪು ಬಂತು ನಮಗೆ ಮೆಸೇಜ್ ಮುಂದೇನು ನಮ್ಮ ಶಾಸಕರನ್ನ ಎದುರುಡೆ ಬಲಡು ಬಂತು ನಮಗೆ ಆಸೆ ಇತ್ತು ದಯಪಂಡವು ಅಂಚಾನೆಲ್ಲ ಮುಟ್ಟುವ ಪಂಡದು ಅಂಡ ನಮ್ಮ ಉಡ್ಲದ ಶಾಸಕರಿಗೆ ಒಂದೇ ಅಭಿಮಾನ ಉಂಡು ನಿಂತು ಮನಸ್ಸಿಡ್ತೋಗಿದ್ದು ಕೆಲವು ಸರಿ ನಮ್ಮ ಕೆಲವು ಶಾಸಕರೇ ಒಗ್ಗಟ್ಟಾದ ಬೋಗುಜೇರಿ ಬಂತು ನಮಗೆ ಭಾವನೆ ನಮ್ಮ ಮನಸ್ಸಿಡುಂಟು ಈ ವಿಷಯ ಯಾರು ಮೂಲ ನಾಯಕನೊಂದಿಲ್ಲ ಬಂಡ ಈ ಶಾಸಕರಿಗೆ ಏರ್ಪಲ ಸಂದೇಶ ಸಂಘಟನೆದ ಮೂಲಕ ಹೋಗುದು ಯಾರು ಹೊರಗೆ ಹೋಗ್ತದೋ ಅತ್ತಂಡ ರವೀಶರು ಸುದರ್ಶನರು ದಿನೇಶರು ಹೊರಗೆ ಹೋಗ್ತದೋ ಎಂಕುಲದಾಲ ಬಂಡ ಅಕ್ಕಲಿಗೆ ಏರಿಗ್ಲಾಗ್ತಾವು ಅಂಚಾದ್ರೆ ಜೈ ತುಳುನಾಡು ಸಂಘಟನೆ ನನ್ನಾತು ಗಟ್ಟಿ ಅವರು ನನ್ನಾತು ಬೆಳೆಯೋಡು ನನ್ನಾತು ವಿಸ್ತಾರ ಅವರು ಜೈ ತುಳುನಾಡು ಸಂಘಟನೆ ಒಟ್ಟಿಗೂ ಬೇತ ಸಂಘಟನೆ ಎಲ್ಲ ಬೆಳೆಯೋಡು ಮಾತೆಲ್ಲ ಒಟ್ಟು ಸೇರಿ ನಮ್ಮ ಗುರಿ ಒಂಜೇ ಅವರು ಅವು ತುಳುಕು ಅಧಿಕೃತ ಭಾಷಾ ಸ್ಥಾನಮಾನ ರಾಜ್ಯ ಮಟ್ಟದ್ದು ಅವಳದ ಪಕ್ಕ ನಮ್ಮ ದುಂಬದ ಸಾಲಿ ದೂರ ಹಾಕೊಂಡು ಅವು ಆವತ್ತು ಹೆಚ್ಚಿನಲ್ಲ ಆಗುದು ಅಂಚಾದ್ರೆ ನನ್ನ ಈ ಸರ್ಕಾರ ಪೋಪುನ ಒಂಜೆರಡು ವರ್ಷದ ಒಲಾಯಿ 2 ವರ್ಷದ ಕಮ್ಮಿ ಬಂಡ ಕಪ್ಪವು ಅಂತೂ ಈ ಸರ್ಕಾರದ ಅಂತ್ಯ ಆಗುನ ಒಲಾಯಿ ನಮಗೊಂದು ಸ್ಥಾನಮಾನ ತೆಕ್ಕೊಡು ಪಂಕುಲ ವಿಷಯ ನಮ್ಮ ಮಾತ ಗಟ್ಟಿ ಉಂಟುಗ ಪಂಡದ ಪಣ್ಣೊಂದು ಎನ್ನ 2 ಪಾತ್ರ ಮುಗಿಪ